ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಮ್ಮ ಟಿವಿದ ಮಾತ ಪ್ರೇಕ್ಷಕರಿಗೆ ಮೋಕ್ಯದ ನಮಸ್ಕಾರ ಸಂದಾಯ ಮಲ್ತೊಂದುಲ್ಲೆ ಬಂದುಲೆ ನಿಕ್ಲೆಗೆ ಮಾತು ಗೊತ್ತಿದ್ದಿಲ್ಲಕನೆ ಲೇಸದ ಎಜ್ಜಿನ ಈ ಪಂತಗು ತೀರ್ಪುಗಾರರ ಎಜ್ಜಿಂಡ ಒಂದು ಪಂತನೆ ಎತ್ತು ಒಂದೊಂದು ಲೇಸೆ ಎತ್ತು ಅಂಚಾದ ನಮ್ಮೊಟ್ಟಿಗೆ ಯಾನ್ ಎಕಡೆ ಪಂಡಿಲಕನೆ ತುಳು ರಂಗಭೂಮಿ ಕೊರ್ನಂಚಿನ ಬಾರಿಮಲ ಇತಿಹಾಸಗೂ ಈ ಶತಮಾನಗೂ ಸಾಕ್ಷಿಯಾದ ಇತ್ಯದ ಪೀಳಿಗೆಗೆ ಸಾಕ್ಷಿಯಾದ ಕುಲ್ದಿನಂಚಿನ ಮಾಮಲ ಬಿನ್ನೆರು ಎಂಕಲೊಟ್ಟಿಗಿಲ್ಲೇರು ಯಾ ನಕ್ಲೇನು ನಿಕಲ್ ಪರವಾದ ಎದುಕೊನೊಂದುಲ್ಲೆ ಎನ್ನೊಟ್ಟಿಗೆ ಪುನಂಚಿನ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೇ ಇರೆಗ್ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗಿಲ್ಲೇರು ಅನುಭವಿ ನಿರ್ದೇಶಕರಾಯನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ಅಣ್ಣ ಇರೆಗ್ಲ ಸ್ವಾಗತ ಸುಸ್ವಾಗತ. ಬಲೆ ಪಂತನು ಸುರುಮಲ್ಪನಚನ ಪೊರ್ತು ಈ ವೇದಿಕೆಗೆ ಬತ್ತದ ಪ್ರತಿಭಾ ಪ್ರದರ್ಶನದ ಸವಾಲನ್ನು ನಿಕಲೆದರು ದಿಯರಲ್ಲೇರು ಇತ್ತೆ ಬರ್ಪನಂಚಿನ ತಂಡ ಕರಾವಳಿ ಮಿತ್ರಕೂಟ ಕುಡ್ಲಾ. ಪಾಪಾ ದಾದೆಯ ಮೊಬೈಲ್ ಕೋರ್ಲೆ ಪಾಪಾ ಮೊಬೈಲ್ ಇತ್ತ ಡ್ಯಾಗ್ನಿಕ್ ಆನ್ಲೈನ್ ಕ್ಲಾಸ್ ಉಂಡು ಪಾಪಾ ಐಕಿತ ಬೊಲಿಪೊಂದ ಆಯ್ಗ ಮಾರ ಇದೆ ಅಬ್ಬಬ್ಬಬ್ಬಾ ಒಂಜಿ ಬೇಲೆ ಮಲ್ಪೆಲೆ ಬಿಟ್ಪುಜೀರ್ ದಾದೆ ಇರ್ನ ಇದೇ ಬುಲಿಪುನು ತೋಲಮ್ಮ ಪಾಪಾ ಮೊಬೈಲ್ ಕೆಂಡ ಕೊಟ್ಪುಜರ್ ಬಾಲೆಗ್ ಆನ್ಲೈನ್ ಕ್ಲಾಸ್ ಅತೆ ಇರಿ ಮೊಬೈಲ್ ಕೊರ್ರೆ ಪೂಜ ಅಪ್ಪು ಇರ್ ಬುಲ್ಪುಚಾವೆ ನಮ್ಮೆಲ್ಲ ಶಾಪ್ ಹೋಗ್ಬೋದು ಹೊಸ ಮೊಬೈಲ್ ಕನಕ ಸುಂದರಣ್ಣ ಓ ಸುಂದರಣ್ಣ ಪೊರ್ತಾಂಡಿಯೇ ಬಲೆ ಸುಂದರಣ್ಣ ಇಂದ ಬಲೆ ಮೊಬೈಲ್ ಬೊಡ್ಚಾ ಓ ಮೊಬೈಲ್ ಕನ ಸುಂದರಣ್ಣ ಓ ಬತ್ತೆ ಬಾಲು ಪೊರ್ತಾಂಡಿಯ ಪೋಯಿ ಸುಂದರಣ್ಣ ಪೊರ್ತಾಯಿನಿ ಏನರ್ಧ ಇರೆಡ್ದತ್ತಿ ಇರ್ನ ಬಂಡಾರ ಬಿದಾಡ್ನಾನಿ ಪೊರ್ತಾಯಿನಿ ಬಲಿ ಬಲಿ ಈ ರಿಕ್ಷಾ ಬತ್ತು ಏನ್ ಬರ್ಪೆ ಅಜ್ಜ ಅಜ್ಜ ಓ ದಾದೆ ಮಗ ಬೇಗ ಬಲ್ಲವೆ ಅಜ್ಜ ಆವು ಮಗ ಅಜ್ಜ ಬನ್ನಗ ನೆಂಪುಡು ಕಿಂಡರ್ ಜಾಯ್ ಪತ್ತೊಂಬಲೆ ದಾದಾ ಕಿಂಡರ್ ಜಾಯ್ ಆವು ಮಗ ನಿಕ್ಕ ದಾಂಡೆ ಎಂಕುಲ್ ಕಂತ ಪಾಠ ಯಾವ್ಜ ದಾನೆ ತಿಂಡ್ರದ ಅರಪ್ಪತ್ತದ ಬೋದೆವಲೈ ಓ ಪಂಡತ ನಮ್ಮ ಎಂಚಲ ಮುಲ್ ನಟ್ಟು ಅಂದಿಲ್ಲ ಆಲ್ಲ ನಟ್ರೆ ಶುರು ಮಲ್ತಲ್ ದಾ ಅವು ನಮ್ಮ ಹಣೆ ಬರತ್ತ ಮಾರ ಇದೆ ಮೂಲು ಸಂಬಂಧ ಇತ್ತಿನಕುಲು ದಾಲ ಬೆಲೆಜ್ಜಿ ಪಿದ ಹಿಡ್ದು ಸಂಬಂಧ ದಾಂತಿನಕುಲು ಬತ್ತಿರಂದಾಂಡ ಎಂಚಲ ಉಪ್ಪೊಲಿ ನಾ ಹಿಡ್ದು ಕಡತ ಜೀವನ ಆದು ಬೋತು ನಮ್ಮ ಸುಂದರಣ್ಣ ದಾದೆ ಈರ್ ಮೂಲ್ ದಾದ ಮಲ್ಪನಿ ಬಲೆ ಬಲೆ ಅಂಕಿತಾ ಇಂದ ಒಂದೇನು ಕೊಡ ನಮ್ಮ ಕೊಡ್ತು ಬಲ ಇನ್ನು ಮೊಬೈಲ್ ಗೊಬ್ಬದ ಆತಿಚೆಯ ಕೊರಿ ಐಡಿ ಮೊಬೈಲ್ ಕೊಡು ಶಿಲ್ಪಾ ಶಿಲ್ಪಾ ಏತ್ ಪೊರ್ತು ಮಾರೇದಿ ಯಾನ್ ಬತ್ತದ ಮುಲ್ಪ ಈತ್ ಪೊರ್ತಾಂಡು ನನ್ನ ಚಾ ಪತ್ತಂದ್ ಬಲ
ಹಲೋ ಹಾಂ ಸರ್ ನಮಸ್ತೆ ಸರ್ ಅಂದು ಸರ್ ರೆಡಿ ಉಂಟು ಭಲೆ ಸರ್ ಖಂಡಿತ ಪಪ್ಪ ಅಜ್ಜ ಬರ್ತೀರ ಸುಂದರಣ್ಣ ಭಲೆ ಸುಂದರಣ್ಣ ಕುಲ್ಲಿ ನಿನ್ನ ಕಿಂಡರ್ ಜಾಯ್ ಐ ಕಿಂಡರ್ ಜಾಯ್ ಥ್ಯಾಂಕ್ ಯು ಅಜ್ಜ ಸಾದಂಡು ಅಜ್ಜ ಬೇನಂಡು ಮಗ ಅಂಚ ಮಾತ ಅಜ್ಜನ ಬಂಜಿ ಮುಟ್ಟಾರೆ ಬಲ್ಲಿ ಮಗ ತುಕ ಇಂಚಿ ಬಲೈ ದೇ ಗುಡ್ಲೇ ನಮಗಲೇನು ತೊಲ್ತು ಬರ ಬತ್ತದ ಮುಲ್ಪ ಇದೇ ಕೋಪಮಂತೊಂದುಲ್ಲ ಮಗ ಮೇರೆಗೊಂತೆ ಬಂಜಿ ಬೇನೆತ್ತ ಅಂಚ ಪಂಡೆ ಅತ್ತೆ ಎಜ್ಜ ಬಂಜಿ ಬೇನೆ ಇಂಚ ಸ್ವಂತ ಜೋಕ್ಲೆಗ್ ಬಂಜಿಗೆ ಹಾಕದು ಸಾದಿಳೆ ಪೋಪನಾಗ್ಲೇನು ಇಲ್ಲದೊಲೆ ಎತ್ತದು ಮಲ್ಲ ಜನ ಏರೆ ಪೋಣ ನಂಡ ಬಂಜಿ ಬೇನೆತ್ತು ಬಂಜಿಡು ಪುರಿಯಾವು ಪ್ರಕಾಶ ಅಂದ ಪ್ರಕಾಶೇನೆ ದಾದಾ ಹೊಡಿಯುತ್ತೆ ನಿತ್ತಿ ಲೆಕ್ಕ ಪಣ್ಣುಂದಾಂಡ ಉಂಗುಷ್ಟೋರ್ದು ಮಿತ್ತಿಯರೊಡತ್ತೆ ಕೋಪ ಈತ್ತು ವರ್ಷೋರ್ದಿಂಚ ಎಂಕುಲ ಅನುಭವಿತ ಒಂದು ಬರೋದಿಲ್ಲ ಎಂಕ್ಲೆಗೆ ಏತು ಬರೋಡಿಯ ಕೋಪ ದ ಪ್ರಕಾಶ ಸತ್ಯದಾದ ಗೊತ್ತಂತೆ ಒಟ್ಟಾರೆ ಪಾತ್ರ ಹೊಡ್ಚಿ ಮಗ ಮನಿ ಪುಡ್ಚಿ ಬಾಲು ಮನಿ ಪುಡ್ಚಿ ಆಯ್ ತೂಲೆ ಸುಂದರಣ್ಣ ಮನಿ ಪುಡ್ಚಿ ಪಂಡತ ಇಪ್ಪೋ ಆಯ್ತ್ ದೇ ಗೌರ್ ಪಂಡೆ ಕೇಳುಜೆ ನಡಪ್ಲೇ ಮುಲ್ತು ಇತ್ತೆದಾಯಿಗೆ ಚಾ ಕಾಣ್ತೀನಿ ಕೊನದಾರ ಮಂಡ್ಯ ಮೈಪಿಯ ಅಂಚತ್ತು ಎನ್ನ ಬೊಡೆದಿನ ಪೊರ್ಲುದ ಕೈ ಕರಂಚರ ಬಲ್ಯತ ಒಡ್ಲದ ಕೈ ಬಿಡ್ಲೆ ದೇ ಇರೆಗ್ ಬೊಡೆದಿ ಬಾಳದ ಮಿತ್ತ ಆತೊಂಜಿ ಮೋಕೆ ಎತ್ತುಂಡತೆ ನಮ್ಮ ಜೀವನ ಪೊರ್ಲಾಪಿಲ್ಲ ಕತ್ತುಲೆ ಅವೇ ತ್ಯಾ ಯಾನು ಜಡ್ಡೆ ಮೂಡು ನಿನ್ನಡ ಗೊಪ್ಪುಗ ಬಂದು ಬತ್ತಿ ಪೂರ ಲಗಡಿಗೆತ್ತ 10 ವರ್ಷದಿಂದ ಎನಡ ಗೊಬ್ಬಿನ ಯಾವ ಗೊಬ್ಬಿದೆ ಬಾಳ ಒಟ್ಟಿ ಹೋಗಲ್ಲ ಮೊದಲ ನೋಡಿ ಗೊಬ್ಬಿ ಅತ್ಯಾ ಓಲೆ ಓಲೆ ಬಾಬು ದಾದಿ ಬರೆ ಪುಣೆ ಕೊರ್ಲೆ ಪಪ್ಪ ಯಂಗ್ ಮಸ್ತ್ ಬರಾರುಂಡು ಅಯ್ಯೋ ಅಂದೆ ಏಕ್ ಬರೇರುಂಡು ತೂಲೆ ಏತುಂಡು ಸರಿ ಇರ್ ಬರೆಲ್ಲವೇ ಹಲೋ ಸರ್ ಹಾಂ ಅಂದು ಸರ್ ಇಜಿ ಅಂದು ಸರ್ ಅಂದು ಮತ್ತೊಂದು ಬಲೆ ತೊಂದರೆ ಬಲೆ ಉಲ್ಲೆ ಮುಲ್ಪನಿಲ್ಲ ಸರ್ ಹಾಂ ಸರ್ ಓಕೆ ಶಿಲ್ಪಾ ಮತ್ತೆ ದಾದ ಮಾತಿಕ್ಲ ಮಸರ ಕುಟ್ಟುವರು ದಾ ಇನಿ ಲಾಯರ್ ಬರ್ಪೆ ಬಂಡೇರು ಅರೆಗ್ ನಮ್ಮ ಈ ಒಂದಿತ ಆಸ್ತಿದ ಡಾಕ್ಯುಮೆಂಟ್ ಉಂಡತ ಅವೇನ್ ರೆಡಿ ಮಲ್ತದ ಎರೆ ಬಂಡೇರು ಈ ಡಾಕ್ಯುಮೆಂಟ್ ಬದಲ ಪೋ ದೇ ಲಾಯರ್ ಬಂದಾಗ ನೆನಪಾಂಡು ದಾದ ಕೋಡಿಂಚಿ ಲಾಯರ್ ನಮ್ಮ ಇಲ್ಲಕ್ಕೆ ಬಂದಿತ್ತೇರು ದಾದ ಬಂಡೇರು ಎಂಡದಾಲ ಪಂತಿಚೇರು ಮಾಮಣ್ಣೆಲ ಆ ಪರಬೆ ಬಾಳನೆಲ ಒಂಜಿ ಪುಲೆ ಕಾಂಡ ರೂಮ್ ದುಲೆ ಪೋತಿನಕುಲು ಬೈಯ ಪಿದೆ ಬೈತೀನಿ ಇತ್ತೆ ಆ ಪರಬಣ್ಣಕ್ಲೇನ ಒಂತೆ ಜಾಸ್ತಿನೇ ಅವೊಂದುಂಡು ಅತಿಯ ನಮಕ್ ಸೇರೋಡ ఆయన ఆస్తిని అకులు ఉలాయి పాడదు నమ్మను సాదిడు పాడిన ప్లాన్ మిని దాల ఇప్పంద తక ದಾದೆ ಅಂಚಮಿನಿ ಆಂಡ ನಮ್ಮ ಬಾಲ್ಯದ ಗತಿ ದಾದೆ ಈ ದಾಯಿಗೆ ಮಂಡೆ ವೆಚ್ಚ ಮಲ್ತೊಂದುಲ್ಲ ಮಾರೇದಿ ಯಾನ್ ಉಲ್ಲೆತ
ಈರೇನು ಮದಿಮೆಯನ್ನು ದಿನರ್ದಿಂಚ ಎಂಕು ಒಂಚ ದಿನದ ನೆಮ್ಮದಿ ಬಂದಿಚ್ಚಿ ಅಲ್ಲ ಈ ಇಲ್ಲದ ಪೋಂಡ ನಮ್ಮ ದಾದ ಮಲ್ಪುನಿಯೇ ದ ಅಂಚ ದಾಲ ಆವಂದಿಲಕ್ಕೆ ಯಾನ್ ತೂಪೆ ಪಂಡೆತ ಈ ನನ್ನ ಲಾಯರ್ ಬನ್ನಗ ಬುಲಿತಿದ್ದ ಅಬತರ ಕಟ್ನೊಬ್ರು ಮಲ್ಪೊರ್ಚಿ ಗೊತ್ತಾಡತ ನ ಪೋ ಡಾಕ್ಯುಮೆಂಟ್ ಬದಲ್ಲ ಪೋ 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 ಉಲೈ ಪೋ ಸರ್ ಇತ್ತೆ ಆ ಪರಬನಕ್ಲನ ಒಂದೇ ಡ್ರಾಮಾ ಜಾಸ್ತಿನೇ ನಡ್ತೊಂದು ಮುಲ್ಪ ಅಂಚ ಅಕ್ಲೆ ನಮ್ಮ ಬಿಟ್ರೆ ಬಲ್ಲಿ ಸರ್ ಹಾ ಓಕೆ ಇಜ್ಜಿ ಸರ್ ಅಂದು ಹಾಂ ಯಾನ್ ಇರ್ ಬನ್ನಾಗ ಅವು ಡಾಕ್ಯುಮೆಂಟ್ ರೆಡಿ ಮಾಡ್ತೀವಿ ಸರ್ ಹಾಂ ಸರ್ ಓಕೆ ಸರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅವು ನಮ್ಮ ಲಾಯರ್ ಬತ್ತಿರ್ತೋ ಜುಡು ದಾದ ಗೊತ್ತುಂಡ ಲಾಯರ್ ಪನ್ಪಿನಿ ಎನ್ನ ಅಜ್ಜರ್ನ ಆಸ್ತಿಯಿಂದ ಆಯ್ನ ಹಿಡಿದು ಬೊಕ್ಕ ಐಟ್ ಬೇತೇರೆಗ್ಲ ಹಕ್ಕಿಜ್ಜಿಗೆ ಬೊಕ್ಕ ಆ ಪರಬನಕ್ಲಿ ದಾಲ ಮಲ್ಪರ್ಲೆ ಆಪುಜಿಗೆ ಪರಬನಗಳು ಬಾರಿ ರಾವಂದಿಲ್ಲೇ ರಾವಡಿಯ ಐಕ್ ದ್ಯಾಗಿ ಈ ಮಂಡೆ ಬೆಚ್ಚ ಮಲ್ತೊನ್ನು ಏತು ರಾಪಿರಿಂದ ನಮಲ ತೂಕ ಬಾಲು ಬಾನರ್ದು ಮಿತ್ತು ರಾಯರ ಕನ ಕಟ್ಟೊಂದುಲ್ಲತ ಆ ನಿನ್ನ ರಾಪಿನ ರೆಂಕಿನ ಕತ್ತೆರ್ದು ನಾಡು ಸಾದಿಗೆ ದಕ್ಕದು ನಿನ್ನ ನಟ್ಟು ಲೆಕ್ಕ ಮಲ್ತಿಜಿ ಎನ್ನ ಪುದಡು ಪ್ರಕಾಶನೇ ಅತ್ತು ಎಂಚ ಲಾಯರ್ ಬಂದಿರ್ದೋಚು ಪ್ರಕಾಶ್ ನಮಸ್ತೆ ಸರ್ ನಮಸ್ತೆ ಈರ್ದಲ್ಲ ಮಂಡೆ ವೆಚ್ಚ ಅನ್ಪುಡ್ಚಿ ಓಕೆ ಡಾಕ್ಯುಮೆಂಟ್ ಐನ ಐಕೆ ಕಾಲ್ ಮಾಡ್ತೀನಿ ಓಕೆ ಇಂಚನೆ ಬರೆಯರಿತ್ತಂడి ಓಕೆ ಏನೇ ಡಾಕ್ಯುಮೆಂಟ್ ಕಲೆಕ್ಟ್ ಮಂತು ಮೂಡ ನಿಕಲ್ ಬರ್ಪನ ಒಂದು ವರಿ ಪುಂಡ ಎಡ್ಡನ್ ಸರ್ ಎಂಕ ಬರ್ರೆ ಇಪ್ಪು ನಾವು ಕ್ಯಾನ್ಸಲ್ ಆನ್ ಲಾಸ್ಟ್ ಮೂಮೆಂಟ್ ಗಂಚಿ ಈರ್ ಬತ್ತಿನ ಎಡ್ಡನೆ ಅಂಡ್ ಸೊ ಸರ್ ಅಕುಲಿತೆ ನಮ್ಮನ್ನು ಸಾದಿಟ್ ಪಾಡ್ರೆ ಕಾತೊಂದು ಐರ್ ದುಂಬು ನಮ್ಮ ಅಕಲಿನ ಸಾದಿಟ್ ಪಾಡೋಡು ಸರ್ ನಿಕಲ್ದಲ್ಲ ಮಂಡೆ ವೆಚ್ಚ ಅನ್ಪುಡ್ಚಿ ಪ್ರಕಾಶ್ ಈರ್ ಬಂಪಿನ ತೂನಾಗ ಈ ಆಸ್ತಿ ಮಾತ ಇರೆಗೆ ಸೇರೋಡ ಆಯ್ನ ಇತ್ತೆ ಅಕ್ಲಿ ಈ ಒಂದು ವಿಚಾರಡು ಒಡೆಮುಟೆ ಎತ್ತುದೇರು ಬಂದ್ಪುನ ಏನು ಫಸ್ಟ್ ಸುರು ನಮ್ಮ ತೆರಿಯನ್ಗ ಅಂಚಮಿನಿ ಕಾನೂನದ ವಿರುದ್ಧವಾದ ಪೋಂದುಲ್ಲೇರು ಬಂದಾಂಡ ಅಕ್ಲೇನು ಕಾನೂನು ಪಂಪಿನ ಕತ್ತರಿದು ಲೆತ್ತಿಕ್ಕರೆಗೆ ನಮ್ಮ ಕಾಪುಂಡು ಅವೇ ಸರ್ ಈರೊಂಜಿ ಭರವಸೆ ಕೊರಿಯರ್ ಅಂದಾಂಡ ಇಂಕ್ಲಿಗೆ ಆತಿ ಧೈರ್ಯ ಸರ್ ಇದೆ ಸರ್ ಇಲ್ಲೇ ನಾನು ಇನ್ನೇ ಡಾಕ್ಯುಮೆಂಟ್ ಮತ್ತು ಚೆಕ್ ಮಂತದ್ದು ಪ್ರೊಸೆಸಿಂಗ್ ಶುರು ಮನ್ಪೆ ಓಕೆ ನಿಕಲ್ ಆಯ್ನಾತು ಬೇಗ ಎಡ್ಡ ಗುಡ್ ನ್ಯೂಸ್ ಒಂಜಿ ಕಾತೊಂದು ಪ್ಲೇ ಖಂಡಿತ ಓಕೆ ಥ್ಯಾಂಕ್ ಯು ಸರ್ ಅಪ್ಪ ನಾನು ಬರ್ಪೆ ಯಸ್ ಬರ್ಪೆ ಅಮ್ಮ ದೇವರೇ ಮಲ್ಲ ಪುದ ತಾರತಿರ್ ಜತ್ತಿಲ್ಲ ಕಾಂಡಿ ಎನ್ನ ಇಲ್ಲಡೆ ಇತ್ತೊಂದು ಎಂಕ್ಲೇನ ಆಸ್ತಿನ ಉಲಾಯ್ ಪಾಡ್ದು ಎಂಕ್ಲೇನೆ ಪಿದೈ ಪಾಡ್ರೆ ಕಾತೊಂದುಲ್ಲ ರಥ ಅತಿಯೇ ಬಂಗ ಬತ್ತದ ಪುಂಚ ಕಟ್ಟುನು ಉದಲಲು ಐಟು 101 ಕುಲ್ಲುನು ಮಾತ್ರ ಹುಚ್ಚು ಏತು ಉಂಡ ಪರಬೇರ ತಂಕ ಆ ಬುಚ್ಚುಲೆಗ್ ಕಾನೂನು ಪನ್ಪಿನ ಶಿಕ್ಷೆನು ಕೊಡ್ದು ಶಿಕ್ಷೆ ಪನ್ಪಿನ ಮುಂಚಿದ ಪುಗೆತ ಪೊಡಿ ಪಾಡ್ದು ಈ ಇಲ್ಲಾಡ್ದತ್ತು ಈ ಊರುರ್ದೆ ಗಿಡತದು ಎನ್ನ ತಂಕ ದಾದ ಬಂದು ತೊಷ್ಪಾದುಕೊಂಡು ಆಣತ್ತ ಶಿಲ್ಪ ನನ್ನ ಮಾಮನೆದಲ್ಲ ಗೊಬ್ಬ ಇರತ್ತ ನನ ಯಾನು ಗೊಬ್ಬುನು ಈತುಲ ಪ್ರಕಾಶ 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 ಒಡೆಗೆ ಒಡು ಪೊಗ್ಗಿಲೆಕ್ಕ ಸೀದಾ ಪೊಗ್ಗೊಂದುಲಾರ್ತ ಒಡೆ ಪೊಗ್ಗುನಿಯೇ ಇದಾಯ ಒಟ್ಟಾರೆ ಪಾತ್ರ ಮಗ ಹೆಂಚ ಮಗೆ ಏರಿಯರ್ನ ಮಗೆ ಅಮ್ಮೆ ಮಗನ ಸಂಬಂಧ ದಾದ ಬಂದು ಗೊತ್ತುಂಡೆ ಇರೆಗೆ ಆತ ಗೊತ್ತಿತ್ತು ತಾಂಡ ನಿರೇಲ್ ಕೊರ್ಪನ ಇಲ್ಲದ ಮಾಡಿಗೆ ಸೂ ಕೊರ್ಪನ ಬೇಲೆ ಮಲ್ತದ್ವೇರ ಪಲ್ಲೆ ಅವು ಪನಿ ನನ್ನೋರ ದಾಯ್ ಮಗ ಸತ್ಯದಾದ ಗೊತ್ತಂದೆ ದಾಯ್ ಒಟ್ಟಾರೆ ಪಾತಿರುದಿಲ್ಲರು ಮಗ ಅಲ್ಲಿ ನಮಗ ಸತ್ಯ ಗೊತ್ತುಜಿಗೆ ಸತ್ಯ ನಮಕ್ ಗೊತ್ತಿಜ್ಜತ್ತು ಸತ್ಯ ಗೊತ್ತಾಯ್ ಹಿಡಿದ್ಬೇಕ ನಮ್ಮದಾದ ಮಲ್ಪ ಬಂದು ಆ ಜನ ಗೊತ್ತಿಜ್ಜಾತಿ ಪ್ರಕಾಶ ಅವು ಅವು ಬಿಡು ಪ್ರಕಾಶ ನಿಕ್ಲೋರ ಬೇಗ ಬಿತ್ತರದ ಬಲ್ಲಿ ಓಡೆಗೆ ನಿನ್ನ ಪಪ್ಪ ನಿಕ್ಲಿಗೆ ಅವನು ಚೀಪದ ವಿಷಯ ಪನ್ನೇರೆ ಕಾತೊಂದುಲ್ಲೇರೆ ಮಗ ಕಾತೊಂದುಲ್ಲೇರಿ ಚೀಪದ ವಿಷಯ ದಾದಾದು ಪಿ ಅಂಚಿದ್ದ ಚೀಪದ ವಿಷಯ ಶಿಲ್ಪ ಇತ್ತೆ ಕಂಚಲ್ದ ಬೂರುಗು ಈ ಎತಿ ಸಕ್ಕರೆ ನೀರು ಮೈತುಂಡಲ್ಲ ಅವು ಚೀಪ್ ಆಪಣ ಬನ್ನು ಇಜ್ಜತ್ತ ಅವು ಪಲ್ಲೆ ದೇ ದೇ ಎಡ್ಡೆ ಪಾತಿರುಡು ಪನ್ನೊಂದುಲ್ಲೆ ಈ ಇಲ್ಲು ಬುಡ್ದು ಎಂಕಲು ಓಡೆಗ್ಲ ಬರ್ಪುಜ ಅವು ದಾದ ಸತ್ಯ ಪನ್ರೆಂಡು ಅವೇನು ಮುಲ್ಪನೆ ಪನ್ಲೆ ಪ್ರಕಾಶ ಸುಂದರ ಕುಲ್ಲೆ ಸುಂದರ ಬಲೆ
సుందరన్న ನಮ್ಮ ಎಣ್ಣಿಲೆ ಕಮಲು ದಾಳ ಆವಂದಿಚ್ಚಿ ಸುಂದರಣ್ಣ ಮೊಕ್ಕಲು ಸತ್ಯದಾದಂದು ಗೊತ್ತಿದ್ದಂದೆ ಒಟ್ಟಾರೆ ಪಾತ್ರದುಲ್ಲೇರು ಸುಂದರಣ್ಣ ಅಂದಿಯ ಬಾಲು ಅಂದೆ ಮಕ್ಕಳು ಎಲ್ಲಿ ಪ್ರಾಯದ ಜೋಕುಲತೆಯ ಉಂತಲೇ ಅವರ ಸತ್ಯ ತೆರಿಪಾವೆ ಬಂದು ಮುಲ್ಪ ನಾಟಕ ಮಲ್ಪರ ಶುರು ಮಾಡ್ತೇರು ಮೂವಿಯ ನಾಟಕ ಒಂದು ಬಕ್ಕೋ ದೇ ಇರೆಗ್ ನಾಟಕ ಮಲ್ಪರೆತ್ತಿಂದ ಬುಲ್ಪರೆತ್ತಿಂದ ಎಂಕ್ ಬರೀದಿನ ಆಸ್ತಿ ಉಂಡತೆ ಅವೇನು ಕೊರ್ಲೆ ಒಕ್ಕ ಏತ್ಲ ನಾಟಕ ಮಲ್ಪಲಿ ಏತ್ಲ ಬುಲ್ಪಲಿ ಅಂತ ದಾಲಕೇನುಚಿ ಮೂವು ಆಸ್ತಿಯ ಪ್ರಕಾಶ ಒಂದುವೆಯೇ ಬೊಕವು ಬಾಲು ಓ ಆಸ್ತಿಯ ಬಾಲು ಏರಿಗೆ ಬರೀನ ಆಸ್ತಿ ಬಾಲು ದಾದ ಬಾಲು ದಾದ ಒಂದು ಬಾಲು ದೇ ಪಾಪ ಆ ಜನಕ್ಕೆಂತೂ ಬೇಲೆಜ್ಜಿ ನಟ್ಟದೆ ಜೀವನ ಮಲ್ತೊಂದುಂಡು ಇರೆಗಾಂಡ್ಲ ಮಂಡ್ಯಡ್ ಬೊಂಡಿಜ್ಜೆ ಆಜಂತ ಪಾತೆರಕ್ಕೇನೊಂದು ಎಂಕಲ್ನ ಆಸ್ತಿನ ಉಲಯ ಪಾಡೊಂದು ಎಂಕ್ಲೇನೆ ಇಲ್ಲಾರ್ದು ಪಿದೆ ಪಾಡ್ರೆ ತೂಂದುಲರತೆ ನಾಚಿಗೆ ಅಪ್ಜೆ ಇರೆಗು ಎರಡು ನಿನ್ನ ತಂಕನ್ ಸೊರ್ಕವನು ಏರನ ಆಸ್ತಿನೇ ಏರಿಗೆ ಬರೆಪುನ ಬಾಲು ದಾದ ಪನೊಂದುಲ್ಲ ಈ ಪರಪನ ನಾಟಕದ ಕಣ್ಣೀರ್ ತುಲಿ ಆ ಕಣ್ಣೀರನ್ನು ಗೊಬ್ಬರ ಎಂಕು ಗೊತ್ತಿಜ್ಜ ದೇ ಎಡ್ಡೆ ಪಾತೆರಡು ಪನೋದಿಲ್ಲ ಎಂಕ್ಲೆಗೆ ಸೇರೋಡು ಆಯ್ನ ಆಸ್ತಿನ ಎಂಕ್ಲೆಗೆ ಕೊಡ್ದು ಬಿಡಿ ಎರಡ ಸರಿ ಇನ್ನು ದಾದ ಮಲ್ಪೋಡು ಬಂದು ಎಂಕ್ಲ ಗೊತ್ತುಂಡು ಪ್ರಕಾಶ ಸತ್ಯದಾದಂದು ತೆರೆಯಂದೆ ಒಟ್ಟಾರೆ ಪಾತ್ರೆ ನೋಡ್ಚಿ ಓವಿಯೇ ಸತ್ಯ ಇರ್ನ ಎಂಕ್ಲೆಗೆ ಸೇರೋಡು ಆಯ್ನ ಆಸ್ತಿನ ಉಲಾಯ್ ಪಾಡೊಂದು ಎಂಕ್ಲೆ ನಡು ಸಾದಿ ನಟ್ಟು ಲೆಕ್ಕ ಮಲ್ತೊಂದುಲ್ಲರತೆ ಅವ್ವೇತೆ ಈರ್ ಪನೋಡು ಆಯ್ನ ಸತ್ಯ ಪ್ರಕಾಶ ಅಡಂಚ ಪಾತ್ರಡ ಮಗ ಅಡಂಚ ಪಾತ್ರಡ ಹಾಗೆ ಹಕ್ಕೊಂಡು ಮಗ ಹಕ್ಕೊಂಡು ಹಾಯ ಹಕ್ಕಿ ಜಂದೆ ತಾಲ ಪಾತೆರುಜೆ ಮಗ ತಾಲ ಪಾತೆರುಜೆ ಹಕ್ಕು ದಾದೆ ಹಕ್ಕು ಬಂದು ಯಾರಿಗೇನು ಯಾನ್ ನಿನ್ನ ಅಮ್ಮೆಬೆ ಅಮ್ಮಿರೆ ಅಪ್ಪನ ಮೇರು ಅರೆ ನಮ್ಮ ಬಂದ ದೇವರು ದೇವರಿ ಅಂತ್ಯ ಈ ನೆತ್ತರ ಸಂಬಂಧದಾದ ಪಪ್ಪ ಮಗನ ಸಂಬಂಧದಾದ ಪಂದಕ್ಕೆ ಏನುಂದಿತ್ತದಯ್ಯ ಪ್ರಕಾಶ ಇರೇ ಗೊತ್ತಿಲ್ಲ 2,000 ಏನುಂದಿತ್ತಯ್ಯ ಅಂದುಬೆ ಒಂದುಬೆ ಸಂಬಂಧದ ಅಂತಿರೇನು ಸ್ವಂತ ಮಗಲಕ್ಕ ನೀವು ಕಂತದಿಲ್ಲಡು ತಾಕಿರತ್ತೆ ನೀನು ಒಂದು ಸಂಬಂಧ ಪ್ರಕಾಶ ನಿನ್ನ ಕಿಡ್ನಿ ಪೋದಿತ್ತಿನ ಪೊರ್ತುಡು ಯಾನ್ನನಕ್ಕೆ ಏರುಗತಿ ಎನ್ನ ಒರಿ ಬಗಲ್ಲ ಯಾನು ಕಳೆಯೊಮ್ಮೆನ ಪಟ್ಪುಡು ಪೋಡಿಗಿಡಿಪಿನ ಪೊರ್ತುಡು ಎಂಕ್ ಪಲೆಯಾದು ಬತದು ನಿನ್ನ ಮಗಕ್ಕೆ ಕಿಡ್ನಿ ಯಾರು ಕೊರ್ಪೆ ಬಂದು ನಿಕ್ಕ ಪುನರ್ಜನ್ಮ ಕೋರಿಯರತ್ತಯ್ಯ ಒಂದು ಸಂಬಂಧ ಒಂದು ನಿಕ್ಕ ಮಾತ ಎಂಚ ಗೊತ್ತಾವಡು ಪನೆ ನಿಕ್ಕ ತೋಜಿನಿ ಕಾಲಿ ನಿನ್ನ ಬುಡದಿ ನಿನ್ನ ಬಾಲ ಈ ಆಸ್ತಿ ಮಾತ್ರತ ಮುಖದಾಲ ನಿಕ್ಕ ತೋಜಿದತ್ತಯ್ಯ ನಿಕ್ಕ ದಾಲ ತೋಜಿದತ್ತ ತಾನೆ ಪಾತೆರುಜ ಪ್ರಕಾಶ ತಾನೆ ಪಾತೆರುಜದಿ ಯಾಪಲ ಕಂಡನ ಪರವಾದ ಪಾತೆರುತ್ತಿತ್ತ ಇತ್ತ ನಿನ್ನ ತೊಂಡದ ಪಾತೆ ಆಜಿದ ಪೋನ
ದಾದ ಕೊರಿಯರ್ ಪಂದ ಜೋಕುಲಿಕ್ಕೆ ಏನು ಬೇರೆ ಅಡ್ಡ ಎಕ್ಲಿನ ಎಂಚ ಮಲ್ಲೆ ಮಲ್ತೇರಿ ಎಕ್ಲಿಗೆ ಏತು ಬಂಗೋಡು ಕಲ್ಪೇರು ಪಂದಿ ಏರ್ಲಕ್ಕೇನು ಜರಿ ಸುಂದರಣ್ಣ ತುಲ ಮಗ ಆಸ್ತಿಗೋಸ್ಕರ ತನ್ನ ಪಪ್ಪ ಅಮ್ಮನ ಅಗ್ಲಡ ಲಡಾಯಿ ಮಂತೋನರೆ ಆಸ್ತಿ ಕೊಡ್ಚಾಡ ಅಗ್ಲಡ ಕೇರ್ತಿ ಮಾಡ್ಬೇರು ಮಗ ಕೇರ್ತಿ ಮಾಡ್ಬೇರಿ ಅಂಡ ತುಲ ಮಗ ನಿನ್ನ ಪಪ್ಪ ನಿನ್ನ ಏತ್ತು ಮಲ್ಲ ಮನ್ಪುಡು ಪಡೆದಿದ್ದನ ಏತ್ತು ಬಂಗ ಬತ್ತದು ಪೆರು ಮಗ ಏತ್ತು ಬಂಗ ಬತ್ತದು ಪೆರು ಪಪ್ಪ ಪೊಚ್ಚಿ ಎರಡು ಪೊಪ್ಪ ಬಂದಿಲ್ಲ ಪೊಚ್ಚಿ ನಮ್ಮನ ಮಾಪ್ ಮಲ್ಪುಲೆ ಮಾಮಣ್ಣ ಮಾಪ್ ಮಲ್ பண்புடா சத்திய விஷயம் நான் தெரியந்த போய ಎಂಕ ಜೀವಕ್ ಕೊರ್ನ ಜೀವನನ್ನು ರೂಪಿಸಾಯನ ಚಿತ್ರ ದೇವರು ಈತ ಸಮರ್ದಿಚ್ಚಿ ಎನ್ನ ಇಲ್ಲಡೆ ಎನ್ನೊಟ್ಟಿಗೆ ಉಲ್ಲೆ ಯಾನ್ ತಪ್ಪು ಮಾಡ್ತೆ ಒಂಜಿ ಕಲ್ಲಿಗೆ ಉಳಿತ ಪೆಟ್ಟು ಬೂರ್ನಾತ್ ಆ ಕಲ್ಲು ದೇವರನ ಗುಂಡ ಸೇರುಂಡಿಗೆ ತಿನ್ನಲ್ಪ ಯಾನು ಉಳಿಸುತ್ತಲ್ಲ ಆಯ್ಜಿ ದೇವರನ ಗುಂಡಲ ಆಯ್ಜಿ ಆ ದೇವರನ ಗುಂಡನ ಧ್ವಂಸ ಮಲ್ಪನ ಚಿತ್ತಿನ ಕತ್ತಿಯಾದು ಪಾಯ ಪ್ರಕಾಶ ದಾದ ಬಂತಂದಿಲ್ಲ ಮಗ ಕಶ ಇತ್ತೆ ಬೀಳ್ತದೆ ದಾದ ಪ್ರಯೋಜನ ಮಗನಿಗೆ ಇತ್ತೆ ಬೀಳ್ತದೆ ದಾದ ಪ್ರಯೋಜನ ಹಿಡ್ದು ನಟ್ಟು ನಾಯೇ ಆತನ ಬೊರ್ಚಂದಿನ ಪಾತ್ರ ಪೂರೆಲ್ಲ ಬತ್ತುಕೊಂಡು ಪಾತ್ರೆ ತಂದೆ ಎನ್ನ ಜೀವ ಒರಿಪಾಯಿನ ದೇವೇರಿ ಈರು ಹಿರನ್ ಯಾನ್ ತಂಟಿದ್ದು ಬದುಕಿಯೇ ಯಾನು ನಿಕಲ್ಲೆ ದುಡ್ಡು ಪಾಪಿ ಆದ ಬುಲೆ ಇನಿಕ್ಕೆ ಎಂಕೆಲ್ಲ ತಪ್ಪು ದಾರಿ ವಾಂಡು ಪಾಪ ಇದ ಬಿಟ್ಟ ಯಾನ್ ಅಹಂಕಾರೋಡೆ ಬದುಕದಿತ್ತ ಬುಡ್ನ ನನ್ನ ಮನಸ್ಸು ಮನುಷ್ಯತ್ವ ಪಂಪಿನವು ಜಿಂಜಿತಿಯ ಇತ್ತೀಚಿ ಹಿಂಗೆ ಕಿಡ್ನಿ ಕೊಡ್ದು ಎನ್ನ ಜೀವನನೇ ಒರಿಪಾಯಿನ ಚಿತ್ತಿನ ಎನ್ನ ದೇವಿರ್ ಈರೇ ಪಂಪಿನೇನು ಯಾನು ತೆರಿಯಂದೆ ಪೋಯತ್ತೆ ಒಪ್ಪ ತೆರಿಯಂತೆ ಪೋಯತ್ತೆ ಮಾಪು ಮನ್ಪುಲೆ ಬಂದು ಮಾಪು ನಟ್ಟೊನ್ನ ಯೋಗ್ಯತೆಯನ್ನ ಕಳೆ ಒಂದು ಮಾಪು ನಟ್ಟೊಂದುಲ್ಲೇ ಎನ್ನ ತಪ್ಪಾಂಡು ಪಪ್ಪ ಎನ್ನ ತಪ್ಪಾಂಡು ಇಜ್ಜಿ ಪ್ರಕಾಶ ಇಜ್ಜಿ ಒಂದು ನಿನ್ನಂಚಿಂದ ಜವನೇರೆ ಕೊಂಚಿ ಪಾಠವಾಡಿ ಈ ಸಮಾಜ ನನ್ನಂಡಲ ಬದಲಾವಡಿ ಜೋಕುಲು ಪೊಪ್ಪಮ್ಮನೆ ದೇವೇರಿ ಪನ್ಪುನ ಪೂಜೆ ಮಲ್ಪಡಿ ಮಗ ಪ್ರಕಾಶ ಎಂಕೆ ತುಪ್ಪು ಬೀರ ಏರ್ಲೈಚರ್ ಮಗ ತುಲ ಮಗ ಯಾನೇನ ಆಸ್ತಿನ ಪೂರ ನಿನ್ನ ಪುತ್ರಗೂ ಬರೆದಿದ್ದೆ ಅಣ್ಣ ಒಂಜಿ ಪಾತೆರ ಪಂಪೆ ಮಗಕ್ಕೇನು ತುಲ ಮಗ ಪಪ್ಪಮ್ಮನ ಚೋಕ್ಲೆಗೆ ಪುಡಿಂಡ
ಜೋಕ್ಲು ಪಪ್ಪ ಮನ್ಕೊನದು ಪಾಡ್ಯಾರ ಒಂಜಿ ವೃದ್ಧಾಶ್ರಮ ಅಂಡಲ ಉಂಡು ಮಗ. ಹೀರು ಪಂಪಿನ ಪಾತೆರಡೆ ಗೊತ್ತಾಂಡು ಒಂದುವೇ ಸತ್ಯ ಬಂಡದು ಎಂಕ ಆಸ್ತಿ ಬದುಕು ಓಲ ಬೊರ್ಚಿ ಬಪ್ಪ ಎಂಕ ಓಲ ಬೊರ್ಚಿ ನಿಕ್ಕುಲೆ ರಟ್ಟು ಜನ ಎನ್ನ ಆಸ್ತಿ ಬಪ್ಪ ಹಿಡಿದು ಮಿತ್ತು ಯಾನ್ ಈ ಇಲ್ಲರ್ದು ಪಿದೈ ಪೋದು ಎನ್ನ ರಟ್ಟೆಯನ್ನು ಪೊಡಿ ಮಲ್ತದು ₹1 ಸಂಪಾದನೆ ಮಲ್ಪೇನ ಆನಿಗೆ ಯಾನ್ ಈ ಆಸ್ತಿದ ಹಕ್ಕುದಾರ ಆಪೆ ಒಂದು ಸತ್ಯ ಬಪ್ಪ ಒಂದು ಸತ್ಯ. ಪ್ರಕಾಶ ಸಂಸಾರದಲ್ಲಿ ಎಡುಪುನಂಚಿನ ಭಾವನಾತ್ಮಕ ಸಂಬಂಧನು ಬುಡ್ಪಾದು ನಮಕ್ ತೆರಿಪಾದೇರು ಕರಾವಳಿ ಮಿತ್ರಕೂಟ ಕುಡ್ಲದಕ್ಲು ಬಾರಿ ಸಂತೋಷದ ಪರ್ಫಾರ್ಮೆನ್ಸನ್ನು ಕೊರಿಯರು ಅವತ್ತಂದ ವಿಶೇಷವಾಯಿನಂಚಿನ ಒಂಜಿ ವಿಜುವಲ್ ಬೊಕ್ಕ ಆ್ಯಕ್ಟಿಂಗ್ ದ ಕಾಂಬಿನೇಷನ್ ನಮ್ಮ ಎದುರು ಕಂತು ಉಂತಾದೇರು. ಈ ಕಾನ್ಸೆಪ್ಟದ ವಿಚಾರ ಪನ್ನೋಡು ಬಂದಾಂಡ ಒಂದು ನಡತಿನಂಚಿತ್ತಿನ ಒಂಜಿ ಸತ್ಯ ಘಟನೆ ಅಂಚಾದು ಆ ಇತ್ತೆ ಈ ಒಂಜಿ ನಾಟಕ ನಡಪನಗ ಒಂಜಾಯತ್ತು ಜನದ ಕಣ್ಣುಡು ನೀರು ಬತ್ತನದು ಅಂಚನೆ ಒಂದು ಕೇನ್ನಗಲ ಏನ ಕಣ್ಣುಡು ನೀರು ಬತ್ತಿತ್ತುಂಡು ಒಂದು ಡೈಲಾಗ್ ಏನು ಬರೆಯನಾಗಲ್ಲ ಸ್ಕ್ರಿಪ್ಟ್ ಬರೆಯನಾಗಲ್ಲ ಏನ ಕಣ್ಣುಡು ನೀರು ಬತ್ತಿತ್ತುಂಡು ಇತ್ತೆಲ್ಲ ಕಣ್ಣುಡು ನೀರು ಬರೋನುಂಡು ಏನು ಆ ಒಂಜಿ ಘಟನೆ ತುಯ್ಯಡ್ ಬೊಕ್ಕ ಒಂದೇ ನೆಂಚಾಣ ಮಂತದ 4 ಜನಕ್ಕೆ ತೆರಿಪೋಡು ಇಂಚ ಸಂಸಾರೋಡು ನಡಪೆರೆ ಬಲ್ಲಿ ಪನ್ಪುನೇನು ತೆರಿಪೋಡು ಪನ್ಪುನೇನು ಉದ್ದೇಶೋಡೆ ಅನ್ನೋ ಸ್ಕ್ರಿಪ್ಟ್ ಮಂತೊಂದು ಕಾತೊಂದಿತ್ತೆ ನಮ್ಮ TV ಚಾನಲ್ದ ಮೂಲಕ ಒಂದುವೇ ನಾಟಕ ಬಲ್ಲೆ ಬುಲ್ಲಿಪಲ್ಲೆ ಪನ್ಪುನಂಚಿತಿನ ಈ ಕಾರ್ಯಕ್ರಮದ ಮೂಲಕ ನಂಗೆ ಕೊಂಚ ಅವಕಾಶ ದಿಕ್ಕಂಡು ಅಂಚದು ಅವಕಾಶ ಕೊರ್ನಂಚಿತಿನ ಮಾತ್ರೆಗಳ ಸುರುಕಾದ ಸೊಲ್ಮೆ ಸಂದ ಒಂದಿಲ್ಲ ಈ ಒಂಜಿ ಕಾನ್ಸೆಪ್ಟ್ ತೂಯಡ್ಬಕ್ಕ ಅಂಡಲ ಸಮಾಜ ಬದಲಾವಡು ಪನ್ಪುನ ಎನ್ನ ಉದ್ದೇಶ ಆಕ್ಲು ಕೊರ್ನಂಚಿನ ಪರ್ಫಾರ್ಮೆನ್ಸ್ ಎಂಚ ಇತ್ತನ ಪನ್ಪಿನ ಒಂಜಿ ಅಭಿಪ್ರಾಯ ನಮ್ಮ ಇನಿತ ತೀರ್ಪುಗಾರನಕ್ಲನ ಕೇನಂಚಿನ ಪೊರ್ತು ಸುರುಕಾದು ಶ್ರೀ ವಿಜಯಕುಮಾರ್ ಕುಡಿಯಲ್ ಬೈಲ್ ಅಂಡ ಈರ್ ಪಲ್ನೆ ಈರ್ನ ತೀರ್ಪುನು. ನಮಸ್ಕಾರ ಮಾತಾರೆಗಳ ಈರ್ ಪಂಡ್ಲೆಕ್ಕನೆ ಒಂಜಿ ನೈಜ ಘಟನೆಯನ್ನು ಪತೊಂದು ಒಂಜಿ ಸೂಕ್ಷ್ಮವಾಯಿನ ಒಂಜಿ ವಿಷಯನ ಭಾವನಾತ್ಮಕ ಸಂಬಂಧದುಲ ಈ ಬರ್ಪಿನ ಒಂಜಿ ಸ್ವಾರ್ಥ ವಾರೀತಿ ಉಪ್ಪುಂಡು ಪನ್ಪನ ತೆರಿಪೈರ ಬಿದಡ್ದಾರೆ ಎಡ್ಡೆ ಕಂಟೆಂಟ್ ಪತ್ತೊಂದು ಬೈದಾರೆ ಅಂಡ ನಿರೂಪಣೆಡ್ ಪ್ರೆಸೆಂಟೇಷನ್ ಒಂತೆ ಪಿರಬೂರಿಯಾರು ಒಂಚೂರು ಓಪನ್ ಆನಾಗ ಒಂಚೂರು ಕ್ಲಾರಿಟಿ ಇತ್ತಿಜಿ ಶುರು ಆಯ್ನ ಸೀನ್ ಉಂಟತೆ ಫೋನ್ ಪಾತ್ರ ಅಂತಾರೆ ಅವು ಎಂಚಿನಂದು ಕ್ಲಾರಿಟಿ ಆರಿಜಿ ಅಲ್ಪ ದಾದನ ಒಂಜಿ ಮಿಸ್ಟೇಕ್ ನಡತನ ದಾದನ ಹೆಂಗೆ ಗೊತ್ತಾಯ್ತು ಮಿಸ್ಟೇಕ್ ಆಂಡು ಸರ್ ಆ ಮಿಸ್ಟೇಕ್ ಆಂಡು ಒಂಜಿ ತಂತ್ರಜ್ಞಾನ ಒಂಜಿ ಅಳವಡಿಕೆ ಮಲ್ತಾರೆ ಇಂಡೋರ್ ಡಾಪಿನ ವಿಷಯನ ನೆತ್ತ ಮೂಲಕ ಕೊರ್ಪಿನ ಒಂಜಿ ಡೆವಲಪ್ಮೆಂಟ್ ಅವು ಒಂಜಿ ನೆಟ್ ಬಳಕೆ ಮಲ್ತಾರೆ ಐಕ್ ಅಭಿನಂದನೆಗಳು ಒಂಚೂರು ನಿರೂಪಣೆಡ್ ಪಿರ ಬೂರಿಯರು ಒಂಚೂರು ದಾದನ ಕೊರತೆ ಇತ್ತಂಡು ಸಂಭಾಷಣೆ ಒಪ್ಪಿಸವನ ಶೈಲಿ ಒಂಚೂರು ಆಧುನಿಕವಾದ ಬರ್ತಿತ್ತನ ಎಡ್ಡೆತನ ಒಂಚೂರು ಪಿರ ಇತ್ತಿಲೆಕ್ಕ ಒಂಚೂರು ನಾಟಕೀಯ ಇತ್ತಿಲೆಕ್ಕ ಸ್ಪೆಷಲಿ ಏಜ್ಡ್ ಪಾತ್ರದ ಮೂಲಕ ಹೆಂಗೆ ತೋಜಿದ್ದು ಬರ್ತನ ಒಂಚೂರು ಡೆಲಿವರಿ ಸ್ಟೈಲ್ ಒಂಚೂರು ರಾಗ ಒಂದು ಜಾಸ್ತಿ ಇತ್ತಿಲೆಕ್ಕ ತೋಜು ಬಟ್ ಪ್ರಯತ್ನ ಮಲ್ದಾರೆ ಕುಡೋರ ಪ್ರಯತ್ನ ಮಲ್ಪಲೆ ಸುರುತ ಪ್ರಯತ್ನನ ದಾದನ ಹಿಂಗೆ ಗೊತ್ತಿಜಿ ಫಸ್ಟ್ ಪ್ರಯತ್ನ ಮಲ್ತಂದೆಲ್ಲರು ಅರ್ನ ಗೊತ್ತಾಕೊಂಡು ಶಾರದಾ ಆಡಿಸಿದ ಕಲಾವಿದೆ ಒಂಜಿ ಒಂದು ಆಯ್ಲಕ್ಕ ಬಟ್ ಮೂಲ ದಾದನ ಲಹರಿದ ಕಲಾವಿದೆ ಬಂಡರ ತೀರು ಒಂಜಿ ಚೂರು ಆ ಡ್ರಾಮ್ಯಾಟಿಕ್ ಸ್ಟೈಲ್ ಅಂತ ಎತ್ತು ಬಿಡ್ಲೆ ಹೊರ ನಮ್ಮಲ್ಲೆಲ್ಲ ಮಿಸ್ಟೇಕ್ ಹಾಕೊಂಡು ತೆಂಕುಲಿ ನೀ ಮೂಲ ಕುಲ್ದ ಯಾನು ಸುರುತ ಬರತಿನ ನಾಟಕ ನರಮನಿ ತೂತಂದು ಅಂಚಿನ ನಾಟಕ ಆದಿತ್ತನಿ ಅನ್ನ ತಯ್ಯ ತಕ್ಕ ತಯ್ಯ ಬನ್ 1983 ಆ ನಾಟಕ ತೂದ ಇಂಕ ಕಲ್ದಕ್ಕುನ ಬಾಕಿ ಅಂಚೈತನ ನಾಟಕ ಬಕ್ಕ ತಪ್ಪಂತಿದ್ದೊಂದು ಒಂಜಿ ಇಂಚಿನ ಇಡೆ ನೀ ಕಳೆದ್ರು ಕುಲ್ನಾಡೆ ಮುಟ್ಟ ಬತ್ತೈತದ ಅಂಚ ದಾಲ ಈಗ ಟೆನ್ಷನ್ ಮಲ್ಪರೆಜ್ಜಿ ನೇರವಾದ ವಿಮರ್ಶೆನ ಪಣ್ಣಕ್ಕೆ ಕ್ಷಮೆ ಪಡು ಬೇಜಾರು ಮಲ್ಪರೆ ಒಂದು ಮಲ್ಪಲೆ ಪ್ರಯತ್ನ ಮಲ್ಪಲೆ ಕೂಡಲ ಶಿಲ್ಪ ಎಡ್ಡೆ ಮಲ್ದಾರೆ ಬಾಲೆಲ್ಲ ಎಡ್ಡೆ ಮಲ್ದಾರೆ ಆತನ ಖಾಲಿ ಅವೇನು ಒಪ್ಪಿಸವು ನೆಟ್ಟು ಒಂಜಿ ಚೂರು ದಂಟದಾರ ಒಂಚೂರು
ಬಿಗಿನಿಂಗ್ ಏಪಲ್ ಆರಂಭ ಆನಗನೆ ಆ ಕ್ಲಾರಿಟಿ ಉಪ್ಪಾಡು ಏಪಲ್ ಆರಂಭ ಆನಾಗ ದಾದಲ ಕನ್ಫ್ಯೂಷನ್ ದಿವಚ್ಚಿ ಒಂಚೂರು ಪ್ರಿಪರೇಷನ್ ದಾದನ ಕೊರತೆ ತಿಲಕ ತೋಜುನು ಅರ್ಥ ಆಯ್ಜಿ ಆ ಫಸ್ಟ್ ಒಂದು ಆಯ್ನ ಒಂಚೂರು ಎಂಕ್ಲೆಗ್ ಕನ್ಫ್ಯೂಷನ್ ಬೋರ್ಡ್ ಓಕೆ ಅಭಿನಂದನೆಗಳು ಬಾರಿ ಪೊರ್ಲುದ ಅಭಿಪ್ರಾಯನ ಕೊರಿಯರು ಬಹುಶಃ ಈ ಅಭಿಪ್ರಾಯನ ಗೆತ್ತೊಂಡ ನನಾತ್ ಅವೇನು ಸರಿಮಲ್ಪರ ಆಪಣ ಪನ್ಪಿನಂಚಿನ ವಿಶ್ವಾಸದ ಮೆತ್ತು ಆಕಲ ಅಭಿಪ್ರಾಯ ವಿಜಯಣ್ಣ ಶೋಕದ ಅಭಿಪ್ರಾಯನ ಕೊರಿಯರು ಬಹುಶಃ ಈರ್ ಕೊರ್ನಂಚಿನ ಅಭಿಪ್ರಾಯನ ಗೆತ್ತೊಂದು ತಂಡ ದಂಬು ಪೋಪಣ ಪನ್ಪಿನಂಚಿನ ವಿಶ್ವಾಸದ ಮೆತ್ತು ಕುಡಂಜಿ ತೀರ್ಪುಗಾರನ ಅಭಿಪ್ರಾಯಕ್ಕೆ ಏನಾಡು ದುಂಬು ಎಂಕ್ ಈ ಕಲಾವಿದರನ್ನ ನಡುಟು ಒಂಜಿ ಕಲಾವಿದೆ ತೋಜು ಬರಂದುಲೇರು ಆರು ಅರ್ನ ಒಂಜಿ ನಾಟಕಕ್ಕೂ ಬಡಾದ ಪ್ರಶಸ್ತಿನ ಮಾತ ಗೆತ್ತೊಂದಿನಂಚಿನ ಕಲಾವಿದರು ಆರು ಶ್ರೀ ವೇಣು ಆರು ಬಹುಶಃ ಪ್ರಶಸ್ತಿ ಗೆತ್ತೊಂದಿನಂಚಿನ ಆ ನಾಟಕದ ಪುದರು ಫಸ್ಟ್ಗೆ ನಾನು ರಂಗಭೂಮಿಗೆ ಪ್ರವೇಶ ಮಲ್ಪನಾಗ ಏರಾ ಉಲ್ಲೇರಿ ಈ ಇಲ್ಲಡ್ ಪನ್ಪನ ನಾಟಕ ಏರಾ ಉಲ್ಲೇರಿಗೆ ಈ ಇಲ್ಲಡ್ ಪನ್ಪೆನಂಚಿನ ಒಂಜಿ ನಾಟಕ ಅವು ಎಂಗೆ ಜನ ಬುಗಾರ್ ತಗೊಂಡು ಐದು ಬೊಕ್ಕ ಏನು ಕೊಪ್ಪರಿಗೆ ಬೊಕ್ಕ ಶ್ರೀಮತಿ ಪನ್ಪನ ಚಿತ್ರ ನಾಟಕ ಕೊಡು ಡಿಸ್ಟ್ರಿಕ್ಟ್ ಲೆವೆಲ್ ಬೆಸ್ಟ್ ಆಕ್ಟರ್ ಫಸ್ಟ್ ಅವಾರ್ಡ್ ತಿಕ್ಕ ವೆರಿ ಗುಡ್ ಕೊಪ್ಪರಿಗೆ ಆ ನಾಟಕಗೂ ಡಿಸ್ಟ್ರಿಕ್ಟ್ ಲೆವೆಲ್ದ ಪ್ರಶಸ್ತಿ ಗೆತ್ತೊನಂಚಿನ ವೇಣು ನಮ್ಮೊಟ್ಟಿಗಿಲ್ಲೇರಿ ನಮ್ಮ ಟಿವಿದ ವಿಶೇಷ ಸಾರ್ಥಕತೆದಾದ ಬಂಡ ಈ ಕಾರ್ಯಕ್ರಮದ ಆಶಯ ಅಜತ್ತದ ಕಲಾವಿದರೇನು ಲೆತ್ತದ ಇಡೆಗೆ ಬತ್ತದ ನಿಕಲ ಪ್ರತಿಭಾ ಪ್ರದರ್ಶನ ಮಲ್ಪನಾಗ ಎಂಕ್ಲೆಗ್ ಶೋಕದ ಪ್ರತಿಭೆಯಲ್ಲಿ ಸಿಕ್ಕುಡು ಪನ್ಪಿನ ಅಭಿಪ್ರಾಯ ಇನ್ನಿತ ವೇದಿಕೆಲ್ಲ ಪನಂದು ಈ ವೇದಿಕೆಯನ್ನು ಒದಗಿಕರನಂಚಿನ ಈ ನಮ್ಮ ಟಿವಿದ ಈ ಲೇಸುಡುಪ್ಪುನಂಚಿನ ಈ ಪಂತಡುಪ್ಪುನಂಚಿನ ತೀರ್ಪುಗಾರರಂಚಿನ ಶ್ರೀ ದೇವದಾಸ್ ಕಾಪಿಗಾಡಿ ಇತ್ತೆ ಅರ್ನ ಅಭಿಪ್ರಾಯನ ಪನ್ಪೇರು ಕರಾವಳಿ ಮಿತ್ರರಿಗೂ ದ ಮೋನಿಡ್ ತೆಲಿಕೆ ಹೆಚ್ಚಿನಿಕಲ ದಾಲಾತಜಿ ಪೂರ ಸರಿ ಮಾದರಿಗಳ ನಮಸ್ಕಾರ ಒಂದು ನೈಜ ಘಟನೆ ಆಧಾರಿತ ದೆಪ್ಪುನಾಗ ನಮ್ಮ ಸೂಕ್ಷ್ಮವಾದ ಮಸ್ತ್ ಐಟ್ ಕೆಲಸ ಮಲ್ಪಡಾಪನು ಮೂಲ ದಾದಾನ ಬಂದಾಗ ಫಸ್ಟ್ಗೆ ಕೊಡೆಯಲ್ ಬೈಲ್ರು ಪನ್ಲೆಕ್ಕನೆ ಫಸ್ಟ್ಗೆ ನಮ್ಮ ಒಂದು ಇಂಟ್ರಡಕ್ಷನ್ ಮಲ್ಪುವ ರೋಲ್ ಇಂಟ್ರಡಕ್ಷನ್ ಬಕ್ಕ ನಮ್ಮ ದಾದ ವಿಷಯ ಕೊರ್ಪ ಐತ ಇಂಟ್ರಡಕ್ಷನ್ ಮೂಲ ಫಸ್ಟ್ಗೆ ದಾದ ಐಜಿ ಬಂಡ ಅವು ಏರು ಇಂದು ಏರು ಅವು ಏರು ಪನ್ಪಿನ ಒಂದು ಕನ್ಫ್ಯೂಷನ್ ಎಂಕ್ಲೆಗ್ ತಿಕ್ಕಂಡು ಸುರುಕು ದಾದ ವಿಷಯ ಒಯ್ತ ವಿಷಯ ವಾ ನೆಟ್ಟು ಏರು ಪಪ್ಪ ಇಂಚಿನ ಒಂಜಿ ಕನ್ಫ್ಯೂಷನ್ ಬರ್ತದೆ ಸ್ಟಾರ್ಟಿಂಗ್ ಬಕ್ಕ ಅವಳೊಂದು ಎಲ್ಲಿಯ ದಾದನ ಒಂಚೂರು ಮಿಸ್ಟೇಕ್ಲ ಆಪುಣು ಅವು ಮಾತಾಡಲ್ಲ ಆಪುಣು ಅವು ಮಲ್ಲ ಸಂಗತಿ ಅತ್ತು ಅಂಚಾದು ಎಂಕ್ಲೆಗ್ ಮಸ್ತ್ ತೆರಿಯರೆ ಮಸ್ತ್ ಪೊರ್ತು ಬೋಡಾಂಡ ಐಕ್ ಫಸ್ಟ್ ದ ಫೌಂಡೇಶನ್ ಎಂಕ್ಲೆಗ್ ಗೊತ್ತಾಯ್ನ ಹಿಡ್ದವರ ತೆರಿಯರೆ ಮಸ್ತ್ ಪೊರ್ತದೆ ತೊಂಡು ದಾಲ ತೊಂದರೆಜ್ಜಿ ಆ್ಯಕ್ಟಿಂಗ್ ಮಾತೆಲ್ಲ ಲೈಕ್ ಮಲ್ದಾರು ಪಕ್ಕ ಕೊಡೆಯಲ್ ಬೈಲ್ರು ಪನ್ಲೆಕ್ಕನೆ ಎಡೆಡ್ಡೆ ಕಲಾವಿದರು ನಿಕಲು ಮಾತೆರ್ಲ ಒಂಚೂರು ಎಂಕಲು ಓವೇನು ಕಾಪ ಬನ್ನಾಗೈತೆ ನೈಜತೆ ಇತ್ತಿನ ಅಭಿನಯ ನನ್ನ ಬರೋಡು ನೈಜತೆ ಒಂಚೂರು ನಾಟಕೀಯರ್ದು ನಮ್ಮ ಒಂಚೂರು ದೂರ ಬೋದು ನೈಜವಾದ ಪಾತ್ರನ ರಿಪೀಟ್ ಮಲ್ಪಂದೆ ರಾಗ ಬರಂದೆ ಒಂಜಿ ಸ್ಟ್ರೈಟ್ ಆದ ನಮ್ಮ ಇಲ್ಲಲ್ಲಿ ಎಂಚ ಪಾತ್ರವನ ಅಂಚಿನ ಒಂಜಿ ಅಭಿನಯನ ಎಂಕಲು ಇರುವೆರ್ಲ ಕಾತೊಂದಲ್ಲ ಅಂಚಿನವಲು ಎಡ್ಡೆ ಸ್ವರ ದೇವರ ದಯಟು ಮಾತಾಡಲ್ಲ ಭಾರಿ ಶೋಕದ ಸ್ವರ ನಿಕಲ್ನ ಒಂಚೂರು ಮಾಡಿಫೈ ಮಲ್ತದ್ದು ಒಂಚೂರು ನೈಜತೆ ದಂಚಿ ಕಂತರ್ನ ಮಸ್ತ್ ಎಡ್ಡ ಇತ್ತೊಟ್ಟಿಗೆ ಇನಿ ಒಂಜಿ ಸ್ಪೆಷಲ್ ಅದೊಂದು ಫಸ್ಟ್ ಎಂಕಲ್ ತೋಪಿನಿ ವಿಜುವಲ್ ಅವು ನಿಕಲ್ನ ಮಲ್ಲ ಪ್ರಯತ್ನ ಐಕೊಂಜಿ ತಾಟಿ ಕೊರಡು ದಯಪನ್ನಾಗ ಹುಲಾಯಿದ ಆದಾಪನದ ಎಂಕ್ಲೆ ಗೊತ್ತು ಜೈನಿ ತೊಚ್ಬಾಯರ ಬಿದ್ದಾಡದ್ರತ್ತೆ ಅವು ಎಡ್ಡೆ ಒಂಜಿ ವಿಷಯ ಐತ ಒಟ್ಟಿಗೂ ಶಿಲ್ಪ ಶೆಟ್ಟಿ ಅತೆ ಅಲ್ತಾತ ಇರ್ನ ವಾಯ್ಸ್ ಎಡ್ಡೆಂಡು ಇರ್ನ ಅಭಿನಯ ಎಡ್ಡೆಂಡು ಪೂರ ಎಡ್ಡೆ ಮಲ್ದಾರು ಐತೊಟ್ಟಿಗೂ ವೇಣು ಎಡ್ಡೆ ಅಭಿನಯ ಉಂಡು ಬಟ್ ನನ್ನಲ್ಲಿ ಒಂಚೂರು ನಂಗೆ ಎಂಚ ಪನ್ಪುನಿಂದ ಹಿಂಕ್ಲೆಗ ಅಂದಾಜಾಪುಜಿ ಪ್ರಶಸ್ತಿ ಪಡೆಯನಾರೀರು ಇರಗಡ್ಡೆ ಫ್ಯೂಚರ್ ಉಂಡು ಒಂಚೂರು ನನ್ನೆಲ್ಲ ಈ ನೈಜತೆ ದಂಚಿ ಒಂಚೂರು ನಮ್ಮ ಗಮನ ಕೊರ್ಕ ನನ್ನ ದುಂಬಾಗ ಮಾತಿರಲ್ಲ ಇಂಕಲ್ ಪಂಡ ಅಂದಾಲ ಬೇಜಾರು ಮಲ್ತಾನೆ ಅಂದು ಹಿರಿಯಕಲ್ ರಡ್ಡು ಜನ ಎಡ್ಡೆ ಮಲ್ತಿರ್ತಾರೆ ಎಡ್ಡೆ ಸ್ವರ ಉಂಡು ಅವೇ ವಿಜಯರ ಪನ್ಲೆಕನೆ ಒಂತೆ ನಮ್ಮ ನಾಟಕೀಯದ ಆ ರಾಗ ರಿಪಿಟೇಷನ್ ಡೈಲಾಗ್ ರಿಪಿಟೇಷನ್ ಯಾಪಲ್ಲ ಆಯರಬಲ್ಲಿ ಅಂಚಾಗೆ ಇಂಚಾಗೆ ಅಂದ್ರೆ 2 ಸರ್ತಿ ಬತ್ತಿ ಕೊಡಲಿ ಅವು ಪ್ರೇಕ್ಷಕರಿಗೆ ಒಂಜಿ ದಾದನೊಂಜಿ ಒಂಚೂರು ಬೊರ್ಚಿಂದ ಆಪಣು ಅಂಚಿನವಲು ಒಂದೇ ಸರ್ತಿ ಡೈರೆಕ್ಟ್ ಇಂಚಿನ ಪನ್ಪಾರ ಇನ್ನು ಡೈರೆಕ್ಟ್ ಮೋನೆ ತೂದೆ ಪನ್ಲಿ ಪಕ್ಕ ಬರಹಗಾರರು ಇರೆಗ್ ಅಭಿನಂದನೆಲು ಈ ವಿಷಯವನ್ನು ಪತ್ತೊಂದು ಒಂಜಿ ಸಮಾಜಕ್ಕೆ ಒಂಜಿ ಸಂದೇಶ ಕೊರಡೊಂದು ಬಿದ್ದಾಡ್ದಾರು ಅವು ಎಡ್ಡೆ ವಿಷಯ ಮಸ್ತ್ ಭಂಗ ಬೈದಾರು ಗೊತ್ತಾಪುಂಡು ಬಟ್ ತಪ್ಪು ನಡಪುಂಡು ಅವು ಸರ್ವಸಾಮಾನ್ಯ ಎಂಕಲ್ಲ ತಪ್ಪು ಮಲ್ತದೆ ಬೈದಿನಕಲು ಅಂಚೆ ಅದು ತಪ್ಪುಗೆ ಯಾಪ್ಪಲ ಮಾಪುಂಡು ದುಂಬಾಗ ನಿಕ್ಲೆಗೆ ಎಡ್ಡೆ ಭವಿಷ್ಯ ಉಂಡು ಥ್ಯಾಂಕ್ ಯು ನಮಸ್ಕಾರ ತೀರ್ಪುಗಾರರ ಕೊರನಂಚಿನ ಶುಭಾಶಯನು ಯಾನ್ಲ ನಿಕ್ಲೆಗೆ ಕೊರೊಂದು ನಿಕಲ ನಾನ ಬರ್ಪಿನಂಚಿನ ಪರ್ಫಾರ್ಮೆನ್ಸ್ಗೆ ಪನಂದುಲ್ಲೆ
ಆಲ್ ದಿ ಬೆಸ್ಟ್. ಪೊರ್ಲುದ ಲೇಸಿಗೆ ಪೊರ್ಲುದ ಪಂತಗು ಒತ್ತು ಸಹಕಾರವನ್ನು ಕೊಡ್ತೇವೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್, ಮೀನಾಕ್ಷಿ ಮಾರ್ನಿಂಗ್ ಬೆಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್, ಅರುಣಾ ಮಸಾಲ ಮೋಕ್ಲೆಗೆ ಮಾತರೆಗಳ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತೊಂದಲೆ ಅಂಚನೆ ಇನ್ನಿತ ಪ್ರತಿಭಾ ಪ್ರದರ್ಶನ ಮಲ್ತಿನಂಚಿನ ಕಲಾವಿದರನ್ನ ತೀರ್ಪನ್ನು ಕೊರ್ನಂಚಿನ ಅಭಿಪ್ರಾಯನ ಕೊರ್ನಂಚಿನ ಮಾನಾದಿಗದ ತೀರ್ಪುಗಾರರನಗಳಿಗೆ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತೊಂದಲೆ ವೇದಿಕೆದ ಮೇತ ಬತ್ತದ ಪೊರ್ಲದ ಪ್ರದರ್ಶನ ಕೊರ್ನಂಚಿನ ಇನ್ನಿತ ತಂಡದ ಮಾತಾ ಕಲಾವಿದರಿಗೆ ಮೋಕೆದ ಸೊಲ್ಮೇಲು ಆಂಡ ಮಾತೆರೆದ ಮಲ್ಲ ಅಭಿಮಾನದ ಸೊಲ್ಮೇಲೆನು ಯಾನು ಸಂದಾಯ ಮಲ್ಪೊಡಾಯಿನಿ ಅವು ನಿಕ್ಲೆಗ್ ಕಾರ್ಯಕ್ರಮ ತೂಂದು ಪಿನಂಚಿನ ಮಾತಾ ಮೋಕೆದ ಬಂದುಲೆಗ್ ಅಂಚ ಪನೊಂದು ಇನ್ನಿತ ಸಂಚಿಕೆಯನ್ನು ಮುಗಿತಂದು ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ಏರು ಕಲಾವಿದರು ಬರ್ಪೇರು ಅಕಲು ದಾದ ಪರ್ಫಾರ್ಮೆನ್ಸನ್ನು ಕೊರ್ದು ನಮ್ಮ ಮನಸ್ಸನ್ನು ಗೆಂದಿವರು ಪನ್ಪೆನೇನು ನಮ್ಮ ಮಾತಿರ್ಲ ಕಾತೊಂದು ಪುಗ